ಗಾಳಿಪಟ ಮಿತ್ವನ ವಿಡಿಯೋ ಪೋಡು. ಹಲೋ ಗೈಸ್, ಪೂರಿಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಯಾಪಲ ಕುಷ್ಟುಪ್ಲೆ ಯಾಪಲ ತಿಳಿತುಂಪ್ಲೆ ಗೈಸ್. ಇತ್ತೆ ಓಲುಳ ಪಂಡ ನಮ್ಮ ಮಲ್ಲ ಗುಡ್ಡೆರುಳ್ಳ ಗೈಸ್. ದಾಯ ಬತ್ತಿನ ಪಂಡ ನಮ್ಮ ಇನ್ನೊಂದು ಸ್ಪೆಷಲ್ ಗಾಳಿಪಟ ಬಿಡಿರತ್ತನೆ ಗೈಸ್. ಅಂಚನೆ ಬೋದು ನಮ್ಮ ಗಾಳಿಪಟ ಬಿಡ್ಕ ಇತ್ತೆ ಅಡ್ಡಿಪಲ್ಟಿ ಗಾಳಿಪಟ ಉಂಡು. ದಾಯ್ತ ಬಿಡ್ಕ ಗಾಳಿಪಟ ಬಿಡ್ಕತ ಬುಡ್ಕದ ಎನ್ನ ಮೆಗ್ಗ್ಯ ಉಳುಳ್ಳೆ ಯಾನ್ ಮೂಲುಳ್ಳೆ ನಮ್ಮ ಇನ್ನೊಂದು ಕಿಡಿಲೇನ ಗಾಳಿಪಟ ಬುಡ್ಕ ಒಂದು ಸ್ಪೆಷಲ್ ಗಾಳಿಪಟ. ಆ ಗಾಳಿಪಟದ ಸ್ಪೆಷಲ್ ದಾಯ್ತ ಪಂಡದ ಕ್ಲಿಯರ್ ನಿಕ್ಲೆ ಪನ್ಪೆ ಗೈಸ್. ಪೋದು ನಮ್ಮ ಗಾಳಿಪಟ ಬುಡ್ಕ ಗೈಸ್. ನಮ್ಮ ಈ ಗಾಳಿಪಟ ಬಿಡಿರೋಪಣೆ ಇಂಥ ಗಾಳಿಪಟದ ಸ್ಪೆಷಲ್ ದಾಯ್ತ ಪಂಡದ ನಿಕ್ಲೆ ತುಲೆ ಗೈಸ್. ಡಿ ಬಾಸ್ ಕ್ರಾಂತಿ ಮೂವಿ ಜನವರಿ 26 ಬರೆದು ನಮ್ಮ ಇನ್ನು ಗಾಳಿಪಟ ಬುಡುಪುಣೆ. ಅಂಚನೆ ಈ ಗಾಳಿಪಟ ಮಿತ್ತು ಅಪ್ಪನ ಗೊತ್ತುಜಿ ಟ್ರೈ ಮನ್ ತೂತುಜ ಗಾಳಿಪಟ ಬುಡ್ಕತ ಬುಡ್ಕದ ಬುಡ್ಕ ಗೈಸ್ ತುಲೆ ಎತ್ತು ಮಲ್ಲ ಗಾಳಿಪಟ. ನಮ್ಮ ಗಾಳಿಪಟದ ವಿಡಿಯೋ ರಡ್ನ ವಿಡಿಯೋ ಗೈಸ್. ಬಲೆ ಫಸ್ಟ್ ನಮ್ಮ ಬಲ್ಲು ಕಟ್ಟಿಗ ಈ ಗಾಳಿಪಟಕ್ಕೆ ಬಲ್ಲು ಕಟ್ಟುನವೇ ಬೇಲೆ ಗೈಸ್. ದಿಂಜ ಬರ್ತು ತುಲೆ ನಮ್ಮಂಜಿ ಗಾಳಿಪಟಕ್ಕೆ ಬಲ್ಲು ಕಟ್ಟಿಗ ಗೈಸ್. ದಾಯ್ತ ಕಟ್ಟಿಗ ನೂಲು ಕಟ್ಟಿಗ ಇಂಥ ಗಾಳಿಪಟಕ್ಕೆ ನೂಲು ಕಟ್ಟಿಗ. ಗಾಳಿಪಟ ಮಿತ್ತು ಬಪ್ಪನ ಗೊತ್ತು ಜೇ ಟೈಟ್ ಕಟ್ಟು ಟೈಟ್ ತುಲೆ ಬುಡ್ಕ ಮಿತ್ತು ಪೋಂಡ ಲಕ್ಕಿ. ನಮ್ಮ ಕ್ರಾಂತಿ ಮೂವಿ ಜನವರಿ 26 ರಿಲೀಸ್ ಆಗುಂಡು ಪೂರೆರ್ಲ ಬೋದು ತೂಲೆ ಯಾಲ ಬೋದು ತೂಪೆ. ಅಂಚನೆ ನಮ್ಮ ಆ ನೆಕ್ ಒಳಂಡದು ಡಿ ಬಾಸ್ ಕ್ರಾಂತಿ ಜನವರಿ 26 ವರ್ಲ್ಡ್ ವೈಡ್ ರಿಲೀಸ್ 2023 ಬಿಡುಗದ ಮಿತ್ತು ಪೋಂಡ ನಮ್ ಕೆಟ್ಟೆ. ಗಾಳಿಪಟ ಮಿತ್ತಿ ಪೋಪುಜಿ ನಮ್ಮ ಈ ಗಾಳಿಪಟದ ಎಪಿಸೋಡ್ ಎಲ್ಲ ಕಂಟಿನ್ಯೂ ಮಾಡ್ಬೇಕ. ನೀ ಈ ಗಾಳಿಪಟನ ಸರಿ ಮಾಡ್ಕೋಬಹುದು. ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ನಾಲ ಪನ್ಪುಜಿ ಅಡುಂಟ ಪೂರೆಗ್ಲ ಈ ಗಾಳಿಪಟದ ಎಪಿಸೋಡ್ ಎಲ್ಲ ತೂಕ. ನಮ್ಮ ಕ್ರಾಂತಿ ಮೂವಿದ ಗಾಳಿಪಟ ನಿಂಗೆ ಎಲ್ಲ ತೂಕ ಗೈಸ್. ಆಡುಂಟ ಪೂರೆಗ್ಲ ಗುಡ್ ಬೈ ಬಂದು ಎಲ್ಲ ತೂಕ ಗೈಸ್. ಚೂರು ಬೇಜಾರಲ್ಲ ಅಂಡ್ ನಮ್ಮ ಒಂಜಿನ ಕಷ್ಟಪಟ್ಟದ ಮಾಂತರ ಗಾಳಿಪಟ ಆಡುಂಟ ಪೂರೆಗ್ಲ ಬಾಯ್ ಬೈ ಗೈಸ್.